ನವೀನ್ ತುಳು ಲಾಗ್ಸ್ದ ನವೀನ್ ಬ್ರೋಡ್ ಮೀಟ್ ಮಲ್ಪೆರೆ ಬೈದೆ ಅಂಚೆ ತಕ್ಲು ಬರೋಂದುಲ್ಲೇರು ತಕ್ಲೇನು ಮೀಟ್ ಮಲ್ತದು ಅವ್ರು ತಿಕ್ಕಗರಮ್ಮ. ನವೀನ್ ಬ್ರೋ ಬಕ್ಕ ಸರಿತ ಸಿಸ್ ಬಕ್ಕ ಧನಂಜಯ ಬ್ರೋ ತುಲೆ ಬರೋಂದುಲ್ಲೇರು ಇತ್ತೆ ರೋಡ್ ಕ್ರಾಸ್ ಮಲ್ತೊಂದುಲ್ಲೇರು ಅಕುಲು. ನವೀನ್ ಬ್ರೋನ ನವೀನ್ ತುಳು ಲಾಗ್ಸ್ ಉಂಡು. ಅಂಚೆನೆ ಸರಿತ ಸಿಸ್ನ ಕೋಸ್ಟಲ್ ಸ್ಪೈಸಸ್ ಪನ್ಪಿನ ಒಂಜಿ ಚಾನಲ್ ಉಂಡು. ಅಂಚೆನೆ ಬಕ್ಕ ಧನಂಜಯ್ ಬ್ರೋ ಆರ್ನ ನವೀನ್ ಬ್ರೋನ ಫ್ರೆಂಡ್. ಅಂಚೆ ಅಕುಲಿತ್ತೆ ಬತ್ತೇರು ಎಂಗ್ಲೆ ತಿಕ್ಕೀರು ಎಂಕುಲು ಪಾತೆರು ಒಂದುಲ್ಲೆತ್ತೆ ನಮ್ಮೊಟ್ಟಿಗೂ ಕೋಸ್ಟಲ್ ಸ್ಪೈಸ್ದ ಸರಿತ ಸಿಸ್ಸುಲ್ಲೇರು. ಮೇರು ನವೀನ್ ಬ್ರೋನ ಮಿಸ್ಸಸ್ ಅಕುಲು ಮೂಲು ಗಣೇಶ್ಪುರಡು ಒಂಜಿ ಮದಿಮೆದ ಫಂಕ್ಷನ್ ಅಟೆಂಡ್ ಮಲ್ಪೆನೆಂದು ಬೈದಿತ್ತೇರು. ಅಂಚ ಎಂಕ್ಲೆಗ್ ತಿಕ್ಕೀರು ಅಕುಲು. ಅಂಚೆ ಇತ್ತೆ ಅಕ್ಲೆನ್ಲೆ ತೊಂದು ಎಂಕುಲು ಹಾಲೋಸ್ಕೋಪ್ಗೆ ಪೋಂದುಲ್ಲ. ಅವಾಗ ಪಂದೆ ಕೊಡ್ತದೆ ಶುಗರ್ ಫ್ರೀ ಗಡ್ಬಡಿ ಕೊಡೋದು ಈಗೇನಿಲ್ಲ ವಿಷಯ ಸರಿ ನಾರ್ಮಲ್ ಗಂಡ 150 ರೂಪಾಯಿ, ಸ್ಪೆಷಲ್ ಗಂಡ 150 ರೂಪಾಯಿ. ಕ್ವಾಂಟಿಟಿ ಜಾಸ್ತಿ ಬರ್ಬೋದು ಮತ್ತೆ ತಿಲ್ಲಿ ತಿಲ್ಲಿ ನೆಕ್ಸ್ಟ್ ಲೆವೆಲ್. ಐವತ್ತನ ಪುಸ್ತಕ ಕೋಡೆ ನವೀನ್ ಬ್ರೋ ಬಕ್ಕ ಸರಿತ ಸಿಸ್ ಬಕ್ಕ ಧನಂಜಯ್ ಬ್ರೋ ಮೊಕ್ಲಿನ ಪೂರ ಮೀಟ್ ಆದ್ ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಂಡ್ ಬಾರಿ ಒಂಜಿ ನೆನೆಪಂದೆ ಅಕ್ಲೆನ ಒಂಜಿ ಮೀಟ್ ಮಲ್ತ ಎಂಕುಲು. ಅಂಚೆನೆ ಈ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಅಂಚೆನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.